Hey guys, good morning, welcome or welcome back to my YouTube channel Pooja Tulu Vlogs in Cholar Pura. I hope nikal maatar lobsharullar. ಯಾನು ದಾದ ಪನ್ನಾಗ ಲಕ್ಕದ ಬಿದಡೊಂದುಲ್ಲ ಪೋಯರೆ ಯಾನು ಮಾಮಿ ನಡೆಗೆ ಪೋಂದುಲ್ಲ ಇನಿ ಅಕ್ಕನ ಆಟಿದ ತಮ್ಮನ ಆಟಿದ ಮದಿ ಮಲ್ಲೆತ್ತೊಂದು ಪೋಯರೆನ ಅಡ್ಡೆಟು ಒಂಜಿ ಅಡ್ಲ ಒಂಜೇನ ಅಂದತ ಅವೇ ಅಂಚೆ ಉಂಡಿನಿ ಅಂಚೆ ಯಾ ನಡೆ ಪೋಂದುಲ್ಲೆತ್ತ ಕಾಂಡೆ ಬಲ್ಪುಗು ಚೂರು ಹೆಲ್ಪ್ ಮಲ್ಪುಗ ಪಂಡದ ಅಕ್ಕಲೆಗೆ ಗೊತ್ತು ಜಿತ್ತೆಂಚಿನ ಹಾಕೊಂಡು ನಾನು ಚಾಲ ಬರ್ತದಿಲ್ಲ ಕೊಂಸಿದ ಬಲ್ತೊಂದು ಬೈದಿನ ಅವಳೆ ಚಾಪರೋಡು ಅಣ್ಣೆ ಉಲ್ಲೇರಿಗೆ ನಿತಿನನ್ನೇ ಉಲ್ಲೇರಿಗೆ ಪಂಡಾರ ಆಟಿದ ಮದಿಮೆ ಒಂಜಿ ದಿನ ಆಟಿದ ಮದಿಮೆ ಸಿಕ್ ಮದಿಮೆ ಇಲ್ಲಡು ಒಂಜಿ ದಿನ ಕುಲ್ಲೊಡಿಗೆ ತಾ ಮಾಮಿನ ಇಲ್ಲಡು ಅಂಚ ಕುಲ್ಲರ ಬತ್ತದೇರ ಅಂದು ಹಾಂ ಕೊಡೆ ಮುಲ್ಪ ತಾರೆ ಪೂರ ಕಟ್ತೀನಿ ಅಂಚೆ ಫುಲ್ ಬೋರ್ ಆತನು ಇದು ಯಾನು ಫೋನಾಗ ದಾದ ಪನ್ಪೇರಿಂದ ತೂಕ ಇಲ್ಲಡ್ಲ ಪಂತಿ ಜನ ಪೋಂದಿಲ್ಲ ಸೀದಾ ಹಾಕೊಂಬತ್ತೀನಿ ತೂಕ ರಿಯಾಕ್ಷನ್ ತೂಕ ಅಂದ್ ಬಂದಾಗ ಡಾನ್ ಇಲ್ಲ ಡಾನ್ ಬೇರೆ ಅಂಕೆಲ್ಲ ಡಾನ್ ಅವೇ ಮಲ್ಲ ಮಕ್ಕಳು ರಾಜ್ಯನ ಒಳ್ಳೆಯರಿ ಕಿಶೋರನ್ನೇ ಜೈದೇರಾನ್ ಅಕ್ಕದೀರ್ ಹಾಯ್ ಗುಡ್ ಮಾರ್ನಿಂಗ್ ಅಮ್ಮ ಜೈದೆ ಒಮ್ಮಲ್ಲ ಒಳ್ಳೆಯದು ಅಡಿಗೆಗೆ ಬರ್ತೀರತ್ತ ಬೇರೆನೆಲ್ಲ ತಂದರೆ ಬೇರೆ ಮಂತೊಂದಿಲ್ಲ ಶಬಾಷ್ ಬೇಗ ಬರ್ತಿಜಾತ ಮಾಮಿಲಿ ಒಳ್ಳೆಯದು ಯಾನು ವ್ಲಾಗ್ ಮಾಡ್ತಾರೆ ಬೇಗ ಬರ್ತೀನಿ ಗುಜರಾತ್ ಬಿರ್ಕಲಾಡ್ರಜ್ಜಿ ಸುರುಕ್ಕು ಅವು ಮೇಯ್ನ್ ಸೊ ಗೈಸ್ ನಾನು ಬೀನ್ಸ್ ಮೂರೋದಿಲ್ಲ ಬೀನ್ಸ್ ಸೋಮೆ ಮೊಕ್ಕಲೆ ಒಂಚು ಸಮಾಧಾನ ಆಡು ಇಂದ ಎಂಗಲ್ ಸೇಮೆ ತಡಿ ಹೊತ್ತೇರ ಫಾರಿನ್ ಇಟ್ಟು ಜನ ಲೆಪ್ಪನ ಇಂದ ಐದವಳು ಎತ್ತೀನಿ ಯಾರೇ ನಾನು ಸೇಮೆ ತಡಿ ಹೊತ್ತೊಂದಿದ್ದೇನೆ ಇಂದೇ ಕಂಡನಿಗೆ ಕೊಡೋದು ಮೋಕೆಡಿ ತಾರೆ ಇದು ಪೇರ್ ಎತ್ತೊಂದಿಲ್ಲ ಕೊಡಿಗೆ ಹೊತ್ತೇರು ಬಾವೆ ಅತ್ತ ಅಣ್ಣೆ ಮಾವೆ ಎತ್ತೀನಿ ಹಿಂಗೆ ಕಣ್ಣೆತ್ತಿ ಗುಡ್ ಮಾರ್ನಿಂಗ್ ಫಸ್ಟ್ ಲಕ್ಕಿ ಬಿಟ್ಟಿಗೆ ಪೂರೆಲ್ಲ ಅವೇ ಕೆಲಸ ಮೊಬೈಲ್ ಚಾರ್ಜ್ ಮಾಡೋಣ ಕತ್ತಿರಿ ಒಂದಾಗ ಆಯ್ತಲ್ಲ ಸೀಪಿನ್ ಬೋಡಾ ತುಲೆ ಎಂಕಲ್ ಮಾತ ಮೂಲ್ ಕುಲ್ದ ಕಂಡನಿ ಲಕ್ಕ ಬತ್ತಿ ಪೆಟ್ಟಿಗೆ ಚಾಯ್ ಆತ ಇಂಚಿನ ಸೇವೆ ದಡ್ಡೆಲ್ಲ ಅರೆಗೆ ಬೋಡ ಸ್ಪೆಷಲ್ ತಾರೈದ ಪೇರಲ್ಲ ಚಟ್ನಿ ಮಾರೈತಿ ತಾರೈದ ಪೇರವು ಎಂಕ್ಲೆಗೆ ಚಟ್ನಿ ನಮ್ಮ ಒತ್ತಿ ನಾನೇ ಒತ್ತಿ ತಿಲ್ಲೆ ತಿಲ್ಲೆ ಎಂಕೆಲ್ಲ ಕನಮ ಓಕೆದ ಕಂಡನಿಗೆ ತಾತೆ ದಾಲ ಬಂದ್ರಂಡೇನೆ ಅಪ್ಪನದು ವಿಡಿಯೋ ಮಾಡಬಿಡ ಅದನ್ನೆಲ್ಲ ಯಾಂಚನೆ ಯಾಂಗಪ್ಪನೆ ಕಂತು ಮೊಲ್ಲ ಪುಂಡಿನ ತಲ್ಲಂತು ಐನ ಅಗ್ಗೆರಲ್ಲಿ ಕಂಡದಿನ ಓಡು ಮೊಲ್ಲ ಪುಂಡಿ ಆಗ್ಬೇಕು ಅದು ಗೊತ್ತಿದೆ ಲಾಗ್ ಅಂತ ದಿನ ಮರ್ಯಾದೆ ಕಾಯ್ತು ತಾಳದ ಪೇದು ಗೈಸ್ತುಲೆ ಬೆರ್ದಾಲ ಬೇರೆ ಮನ್ಪುಜೇರು ಯಾನು ನೀರುಳ್ಳಿ ಮೂರ್ದು ಬತ್ತೆ ಬಣ್ಣಗೆ ಎಂಕ ಮೊಕ್ಕರ ಅಂತಂದುಲ್ಲೇರು ಈ ಜನಲ ಆರ್ ಮದಿಮೆ ಅರೆ ವಿಲೇಜ್ ಆರ್ ಬೇರೆ ಮಣ್ಣು ಬರ್ಚಿ ಬೇರೆ ಮದಿಮೆ ಆಗ್ತತಾ ಬೇರೆ ಮದಿಮನ್ನ ಅಣ್ಣೆ ಮದಿಮನ್ ಬಾಯಿ ಕೈ ಮಾಡೋದಿಲ್ಲೇರು ತುಲೆ ತುಲೆ ನೀರುಳ್ಳಿ ಮೂರ್ಲಕ್ಕ ತೋಜ್ಜನ ಕಣ್ಣು ಪುರ ತುಲೆ ಎಂಚ ಆತನ್ ಮುಕ್ಲೆಗ ಅರ್ಥ ಪೂಜೆ ಸೊ ಗೈಸ್ ಐ ಆಮ್ ರೆಡಿ ಏನು ಈತ ಮಾಮಿನಾಡೆ ಪೋಂದುಲ್ಲೆ ಪದ್ರಡಾರೆ ಅಂಡನ ಬಿನ್ನೇರ್ ಬನ್ನಗ ಯಾನ್ ಪೋಯರ ಬಲ್ಲೆ ತಾಕುಳು ಬತ್ನಿರ್ ದುಮ್ಮಿ ಯಾನ್ ಅವಳು ಉಪ್ಪಡತ್ತ ಸೊ ಐಕೆ ಅಂತಿದ್ದಾಳೆ ಅಮ್ಮನ ಕುಲು ನನ್ನ ಬರಡಾತೆ ಪಿರೋಡೆ ಬರೋಂದುಲ್ಲೇರಿ ಅಂಚೂರು ಬೇಗ ಪೋಯಿಂದು ಅಂಚ
ಬೊಕ್ಕ ದಾದ ಪಂಡ ಇನಿ ದೊಂಬುಂಡು ಸರ್ಪ್ರೈಸಿಂಗ್ ಆ್ಯಕ್ಚುಲಿ ಅಕ್ಕನ ಪೂರ ಫಂಕ್ಷನ್ ಮದಿಮೆ ಮದ್ರೆಂಗಿ ಐಕನೇಕ ಪೂರ ಬರ್ಸ ಇತ್ತಂಡು ಆನ ಮುರಾಣಿ ಅಳ್ತಿಲ್ಲ ತಂದು ಮನ್ನಗಲ ದೊಂಬಿತ್ತು ಮುಳ್ತಿಲ್ಲ ತಂದು ಮನ್ನ ದೊಂಬುಂಡು ಸೊ ಎಸ್ ಮಂಚ ನಾನು ತೋಜೆ ಅಲ್ಪ ದಾದಾಪುರ ಒಂದು ಅಕ್ಕ ಆಲ್ರೆಡಿ ನಾನು ಮೂರು ಬತ್ತಿದ್ದು ಕೂಡ ಪಿದಡ್ರೆ ಅಂತ ಹೋಯ್ನಿ ಅಪ್ಪ ಅಕ್ಕ ಆಲ್ರೆಡಿ ರೆಡಿ ಆದಿತ್ತೇರು ಅದಕ್ಕೆ ನಾನು ಅಲ್ಪ ದಾದಾಪುರ ಒಂದು ನನಗೆ ತೋಜವ ಸೊ ಎಸ್ ಆ್ಯಕ್ಚುಲಿ ಲೈಕ್ ಆಫ್ ಮಾಡಿದ್ರೆ ನೀವು ಪಿದ್ದಾಡಿದೆ ನಾನು ಸೈಡ್ ಗ್ಯಾಪ್ ಒಂದು ಮಂತು ಪಪ್ಪುನಿ ದಾದೆ ಬೊಟ್ಟದಿ ಬೊಟ್ಟದಿ ಕಬಾಬ್ ಒಂಜಿ ಕಾಯ್ಪೇರಪ್ಪ ಗೈಸ್ ಮೇರೆ ಅಂತಲೇ ಮದಿ ಮಾಡಿ ಇದು ಶೋಕ್ ಅಂತ ಮೊರಣಿಯೇ ಬುಲ್ತಿದ್ದೀರಿ ನೀ ಎಮೋಷ್ನಲ್ ಮೊರಂದ ಬ್ಲಾಗರ್ ತೂತಾರತ್ತ ಎಂಜಿನ ಯಾನ್ ಬತ್ತೆ ಎಮೋಷ್ನಲ್ ಡ್ಯಾಮೇಜ್ ಆತನೆ ಇಂಕ್ಲೆಗೆ ಅದೇನು ತೂದು ಅಂಡ್ 5 ಸಾವಿರ ಬೆಟ್ಟಿಂಗ್ ಪಾರ್ದಿತ್ತೀರ ಐಕೋಸ್ಕರ ಬುಲ್ತೀಜಿ ಅಂಡ್ ಅವು ಕಾಸ್ತಾನಲ್ಲ ತಿಕ್ಕಿಜಿ ಯಾಂಕಲ್ ಪಂತಿಜಿ ಎಂಕಲ್ ಬುಲ್ತಿನ ಎಂಕ ತಗೊಂಡ್ ಪ್ರೂಫ್ ಉಂಡಾ ಬುಲ್ತಿಜಿನ ಕೊರ್ಪರ್ ಬುಲ್ತುಂಡ ಅವು ಒಂಜಿ ಪೊಕ್ಕಡೆ ಪಂತಿರಿ ಮ್ಯಾಲ ನಂಬುದ ಅಂದು ನಂಬುದಿನಿ ಅಂದು ಎಂಕ ಏತುಲ ಪನ್ ಪಂಚ ಐಂಪುರ ಇರ್ಕೆ ನೋಡೊಂದಿಜ್ಜಿ ಮುಸಲ 5 ಸಾವಿರಗೆ ಕಣ್ಣೀರು ಸ್ಟಾಕ್ ಇದೆ ವಿನ್ನರ್ ಬತ್ತೇರ ಬ್ಲಾಗ್ ಮಾಡ್ತೀನಿ ಬ್ಲಾಗ್ ಬಾಲೆಗೆ ಒಣಸ್ಕೊರ್ಪುಣಿ ಅಂಡ ಸೌಮ್ಯಕ್ಕನ ಕಂಡನಿ ವೈದ್ಯರಿ ನೀ ಬರ್ಪುಜಿ ಪನೊಂದಿತ್ತೆ ವೈದ್ಯಜಿ ಬರವೇರು ಲಾಸ್ಟ್ ಒಂದು ಸರ್ಪ್ರೈಸ್ ಕೊರಿಯರತೆ ನಿತಿನ ವೈದ್ಯ ಬೈಕ್ ಬರ್ಪೇರ ಸರ್ಪ್ರೈಸ್ ಕೊಡ್ತೇನೆ ಮೂಲದಾ ಬರ್ಪುಜಿ ಪಂಡದು ಬತ್ತೇರು ನಿತಿನನ್ನ ಗೈಸ್ ಮದ್ ವನಸ್ ಅಂತಂದ್ರೆ ಪಲ್ಲೆ ತುಕ ಜೋರ್ ಗಲಟನ್ ಬರಿಜ್ಜಿ ಜೋರು ಮಂಗ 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 ಇನ್ನು ಯಾವ ಕೃಪಾ ಬನ್ನಿ ಕೃಪಾ ಎಷ್ಟು ಚಕ್ರ ಬೇಗ ಏನು ಮಂಗಣ್ಣ మొక్కల కేనుజి మొక్కలు పంపిన ఏరుందు ఏరు బాబా హాయ్ మంత్లే హాయ్ ఏ కుజలో ఇప్పుడు నేను నేను ಮನಸ್ಸು ಮಾಡ್ತಂದಿಲ್ಲ ಮೊಕ್ಕಲು ನನ್ನೆಲ್ಲ ಗೊಬ್ಬ ಆಗ್ತಿದ್ವಿ ರೈಮ ಬರ್ತಾರ ಹಾಯ್ ಮಂತ್ಲೆ ಐಶನ ತೆಲಿಕ್ಕನೆ ಸೊ ಗೈಸ್ ಪಿದಡಿಯರು ಬಾಯ್ ಬಾಯ್ ಲಗೇಜ್ ಪೂರ ಏನಿಲ್ಲೊಂಡು ಗೋಣಿ ಚೀಲಾಡು ಅನಪ್ಪಜಿ ಖಾಲಿ ಕೊನೊಪ್ಪುನೆ ಬಾಯ್ ಬಾಯ್ ಬಾಯ್
ಗೈಸ್ ಫಂಕ್ಷನ್ ಪೂರ ಮುಗಿಂಡು ಸೊ ಏನು ಪಿದೈ ದಾದ ಕುಲೊಂದಿನ ಪನ್ನಾಗ ಏನು ವೀಡಿಯೋ ಅಪ್ಲೋಡ್ ಮಲ್ತಂದು ಲೈಂಕ್ಲಿ ಇಲ್ಲದವ್ಲ ಓಲ ನೆಟ್ವರ್ಕ್ ತಿಕ್ಕುಜ ಐಕೆನ್ ಪಿದೈ ಜಾಲಿಡ್ ಬತ್ತದು ನಡುಟ್ಟು ಜಾಲದ ನಡುಟ್ಟು ಕುರ್ಸುದಿದ್ದು ಕುಲದ ವೀಡಿಯೋ ಅಪ್ಲೋಡ್ ಮಲ್ತಂದಲ್ಲ ವೆಡ್ಡಿಂಗ್ ಬ್ಲಾಗ್ ದಪ್ಪ ನಿಕಲ್ಕೆ ಹೊಂದಿತ್ತಾರೆ ವೆಡ್ಡಿಂಗ್ ಬ್ಲಾಗ್ ಎಪ್ಪ ಪಾಡ್ಬಾರ್ದು ಸೊ ಫೈನಲಿ ಏನು ಅಪ್ಲೋಡ್ ಮಲ್ತಂದು ಲೈನಿ ಪೋವು 6 ಗಂಟೆಗೆ ಏನು ವೀಡಿಯೋ ಪಾಡ್ಬ ಬೊಕ್ಕ ಆಟಿದ ಕೂಟ ಇತ್ತು ನಮ್ಮ ಊರು ಐತ ವ್ಲಾಗ್ಲ ಮಲ್ದೆ ಬೊಕ್ಕೆ ನಮಗೆ ದಿನ ಬರ್ಡೇ ರಡ್ಲ ಒಟ್ಟಿಗೆ ಬಂದೊಂದು ವ್ಲಾಗ್ ಮಲ್ದೆ ಬೊಕ್ಕ ಇನ್ನಿತ ವ್ಲಾಗ್ ಬರ್ಕೊಂಡು ಇನ್ನಿತ ವ್ಲಾಗ್ಲ ಮಲ್ದೆ ಆಂಟಿ ತಮ್ಮನದ ಎಲ್ಲೆಲ್ಲ ಒಂಜಿ ವ್ಲಾಗ್ ಮಲ್ಪೇರುಂಡು ಸೊ ಪೂರ ಆನಿ ಎಡಿಟ್ ಮಂದದ್ದು ಫಿನಿಶ್ ಮಾಡ್ಬೇಕು ಟ್ರೈ ಮಂತಂದುಲ್ಲೆ ದಾಯಪನ್ನಾಗ ಸ್ಟೋರೇಜ್ ಚೂರು ಪ್ರಾಬ್ಲಮ್ ಏನಿರ್ದ ಥರ ಅಂಚ ಮಲ್ತಂದುಲ್ಲೆ ಸೊ ದಟ್ ಈಸ್ ದ ಅಪ್ಡೇಟ್ ನಾನು ಇಲ್ಲಕ್ಬೋದು ಬೊಕ್ಕ ಐ ಡೋಂಟ್ ನೋ ಕತ್ತಲೆ ಮಟ್ಟ ವ್ಲಾಗ್ ಕಂಟಿನ್ಯೂ ಮಲ್ಪೇನ ಇಜ್ಜೆನ ಅಂದ್ರೆ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಇಜ್ಜಿನ ಈ ವ್ಲಾಗ್ ನಡೆಗೆ ಏನು ಮಲ್ತಂದಲ್ಲ ಸೊ ದಾದ ನಾನು ಇಲ್ಲಪ್ಬೋದು ಬೊಕ್ಕದಕ್ಕೆ